ಹಾಯ್ ಹಲೋ ನಮಸ್ಕಾರ ಫ್ರ್ಯಾಂಕ್ ವಾಲ್ದ ಒರ್ಮನೆ ಎಪಿಸೋಡ್ಗೆ ಎನ್ನ ಮಾತ ಬಂದುಲೆ ಗುಡಲ್ ದಿಂಜಿ ಸೊಲ್ಮೆಲಿನ ಸಂದ ಒಂದುಲ್ಲೆ ಫ್ರ್ಯಾಂಕ್ ವಾಲ್ದ ಇನೀತ ಒರ್ಮನೆ ಎಸಲ್ಡು ಫ್ರ್ಯಾಂಕ್ ಅವರುಲ್ಲೆರು ಆರ್ನ ಪುದರ್ ಕಾರ್ತಿಕ್ ಪಂದೆ ಅರೇನೆ ಫ್ರ್ಯಾಂಕ್ ಮಲ್ಪರೆ ಡೀಲ್ ಕೊಡ್ತಿರು ಪೆರ್ಮೆದ ಕುಡ್ಲ ವಾಟ್ಸಪ್ ಟೀಮ್ದ ಅಡ್ಮಿನ್ ಐನ ಪ್ರವೀಣ್ ಸೌದಿ ತುಕ ಮೇರು ಫ್ರ್ಯಾಂಕ್ ಆಪರಿಜ್ಜ ಪಂದು ಕಾರ್ತಿಕ್ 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 ರಿಂಗ್ ആവുന്നുണ്ട്. ಹಲೋ ಹಲೋ ಕಾರ್ತಿಕರೇ ನಮಸ್ಕಾರ. ಕಾರ್ತಿಕರೇ ನಮಸ್ಕಾರ. ನಮಸ್ಕಾರ. ಓನರ್ ಬಿಸಿ ಇಲ್ಲರಾ? ಬಿಸಿ ಇಲ್ಲ ರೀ? ಬಿಸಿ ಇಲ್ಲಡ್ಲೆ ಬಲ್ಲೆ ಹೆಂಗೆ ಒಂಜಿ ದಾಲೇಜ್ ಒಂಜಿ ಒಂಜಿ ಅರ್ಜೆಂಟ್ ಒಂಜಿ ರಡ್ಡುಕೊನಿ ಸಿಮೆಂಟ್ ಬೋರ್ಡು ಕಡಪುಡೋಲಿ ಸೈಟ್ಗೆ. ಕಡಪೋಲಿ ಇರೆ ರಡ್ಡಾತ ಅಂತಲ ಕಡಪೋಲಿ ಅಂದ್ ಅಂದ್ ರಡ್ಡು ಸಾರಿ ರಡ್ಡು ಗೋಣಿ ಹತ್ತು ರಡ್ಡು ಲಾರಿ ಯಾನ್ ರಡ್ಡು ಗೋಣಿ ಪಂಡೆ ರಡ್ಡು ಗೋಣಿ ಒಲ್ಲ ತಿಕ್ಕೊಂಡು ರಡ್ಡು ಎಂಕ್ ರಡ್ಡು ಲಾರಿ ಬೋರ್ಡ್ ಸೈಟ್ಗೆ. ಅದೇ ಏರಂದು ಯಾನ್ ಶೈಲೇಶ್ ಪಂದಿ ಶೈಲೇಶ್ ಪಂದ್ ಏನ ಕಡಪುಡು ಇಲ್ಲ ಅರ್ಜೆಂಟ್ ಬೋರ್ಡ್ ಮಾತ್ರ ಏತಾಪುಂಡು ಲೋಡ್ಗೆ ನೋಡತ್ರಿ ರಡ್ಡು ಲೋಡ್ ಏತ್ ಒಂಜಿ ಏತ್ ಟನ್ ಓಡು ಎಂಕ್ ಟನ್ ಹೋಗುತ್ತ ಹೆಂಗ್ ಕೊಟ್ಟಾರಿತ್ತೆ ಅರ್ಜೆಂಟ್ ಇತ್ತದ ಒಂಜಿ ರಡ್ಡು ಲಾರಿ ಬಂತೇಳಿ ಪಂಡೈತೆ ಒಂಜಿ ಲಾರಿಡ್ ಏತ್ ಬರ್ಪುಂಡು ಏತ್ ಲೋಡ್ ಮಲ್ಪೊಲಿ ಮಲ್ಲ ಲಾರಿಡ್ ಅತ್ ಯಾನ ಅತ್ ಏರಂದು ಪನ್ಪೇನ್ ಇರ್ ಬೊಕ್ಕ ಕಾಸ್ಟ್ ಯಾನ್ ಐತೆ ಕ್ಯಾಶ್ ಪೇ ಮಲ್ಪೋಯನ್ ಎಂಕ್ ಅವ್ ರೇಟ್ ಪನ್ಲೆ ಏತಾಪನ್ ಬಂದು ಒಂಜಿ ಅಂದ್ ಐತೆ ಓವು ಎಡ್ಡೆ ಕ್ವಾಲಿಟಿ ಅವು ACC LNT ಅವು ಹೊಸ ತೋಲ ಬೈದಿನಿ ಎಡ್ಡೆ ಕ್ವಾಲಿಟಿದ ಎಡ್ಡೆ ಕ್ವಾಲಿಟಿ ಅಲ್ಟ್ರಲ್ಲ ಅಂಬುಜಲ ಅಲ್ಟ್ರಾನೇ ಅಲ್ಟ್ರಾನೆ ಎಡ್ಡೆ ಪುಂಡು ಅದೇ ಆತ ಯಾನ್ ಇತ್ತೀರಕ್ಕೆ ಕ್ಯಾಶ್ ಪೇ ಮಲ್ತಂಡ ಸೈಟ್ಗೆ ಏತ್ ಗಂಟೆಗೆ ಎತ್ತಾವಲಿ ಪುತ್ತೂರ್ಗು ಸೈಟಿಗೆ ಪುತ್ತೂರ್ಗು ನಂದು ಎತ್ತು ಗಂಟೆಗೆ ಎತ್ತಾವಲಿ ಸೈಟಿಗೆ ಬನ್ಲೆ ಯಾನೋ ಲೊಕೇಶನ್ ಯಾನ್ ಪನ್ಪೇನು ಒಡೆ ಬರ್ರೆ ಅಂದ್ ಪನ್ಪೇನು ಎತ್ತು ಗಂಟೆಗೆ ಒಂಜಿ ಅಂದಾಜು ಎತ್ತಾವಲಿ ಬೈಯದುಲ ಎತ್ತಾವಲಿ ಗೊತ್ತಿಜೆಗೆ ಎಂತ ಓಡಿ ದಾಯ ಪಂಡ ಎಲ್ಲ ಕಾಂಕ್ರೀಟ್ ಅಂಚದು ಅರ್ಜೆಂಟ್ ಬೋರ್ಡು ಸಿಮೆಂಟ್ ಐಕ್ಯ ಅನ್ಬೊಕ್ಕ ಈರ್ನೊಂದು ನಂಬರ್ ಕೊರಿಯರ್ ಈರ್ ಅರ್ಜೆಂಟ್ ಸಿಮೆಂಟ್ ಪುರೆತ್ತಿನ ಈರ್ ವ್ಯವಸ್ಥೆ ಮಲ್ಪೋರು ಪಂಡೀರ್ ಅಂಚ ಈರ್ನ ಕಾಂಟ್ಯಾಕ್ಟ್ ಮಲ್ತೀನಿ ನಾನು ಅದು ಸಿಮೆಂಟ್ ರೆಡಿ ಉಂಡತ್ತೆ ಯಾನ್ ಜನ ಬಂದ್ಪೆ ಏರ್ ಬಂದು ಅದು ಜನ ಬಂದ್ಪೆ ಯಾನ್ ಏರ್ ಕೊರ್ ನಂಬರ್ ಯಾನ್ ಏರ್ ಬಂದ್ಪೆ ಸಿಮೆಂಟ್ ರೆಡಿ ಉಂಡತ್ತೆ ಸಿಮೆಂಟ್ ರೆಡಿ ಬಂದಿತ್ತೆ ಕೇನೋಡಾತ್ರಿ ಬಂದ ವಾಟರ್ ಇತ್ತಿನ ಅಂತದ ವಾಟರ್ ಕೊಡತ್ತೆ ಅಂದೆ ಹಲೋ ಅಂದೆ ಎಂಕ್ ಬಂಡ ಬೇತೆ ಓಲ್ಲ ತಿಕ್ಕಿಜ್ಜಿ ಅಂಚಾದ್ ಬೊಕ ನಾಡ್ದು ಬೊಕ ಈರ್ನೊಂಜಿ ನಂಬರ್ ತಿಕ್ಕಂಡು ಮಾರ್ರೆ ಒಂಜಿ ನಂಬರ್ ಕೊರಿಯರ್ ಈರ್ನ ಕಾರ್ತಿಕ್ ಪಂದ್ ಪುನರ್ ಪುದರ್ ಆರು ಅರ್ಜೆಂಟ್ ಸಿಮೆಂಟ್ ಬೋರ್ಡ್ ಇತ್ತು ವ್ಯವಸ್ಥೆ ಮಲ್ತು ಕೊರ್ಪೇರ್ ಬನ್ ಅಂಚೆ ನಾನು ಅರ್ಜೆಂಟ್ ಇರೇ ಫೋನ್ ಮಲ್ತೀನಿ ನಾನು ಅಂದದೆ ನಮಸ್ಕಾರ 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 ಕಾರ್ತಿಕೇಯರೇ ಓಕೆ ಎಂಚಲ್ಲರು ಫ್ರೀ ಎಂಕ್ ಇರೇನು ಫ್ರ್ಯಾಂಕ್ ಮಲ್ಪರ ಪ್ರವೀಣರು ಪಂಡೇರು ಸಾರಿ ಬೇಜಾರು ಅಲ್ಪೊಚ್ಚಿ
அந்த நிஜாப்பா எங்க வந்த ஜாப்புனு எங்க வந்த ஜாப்புனு எங்க பண்ண இஞ்சில சுமார் பிராக் பண்ணி கிளியரு ಗೊತ್ತಿಲ್ಲ ಅಂದೆ ಎಂದ ಯೂಟ್ಯೂಬ್ ಚಾನಲ್ ಮಿಸ್ಟೇಕ್ ഞാൻ തരവണ്ട ഈ റെഡ് ലോഡ് വരാനെ പണ്ടರಲ್ಲಿ ಇತ್ತು ಈರ ಒಂಜಿ ಲೋಡ್ ಬೋರ್ಡ್ ಬಂದಲ್ಲ ಯಾನ್ ಒಂಚೂರು ಅಂಚಿ ತಿರುಗುದು ದೇಪಣ ಸುಮಾರು ಜನ ಬಂದೆ ಆಂಡ್ಲ ಅತ್ತೆ ಆಂಡಲ ಪನ್ಲೆ ಇಲ್ಲ ಫಸ್ಟ್ ಒಂಚೂರು ನರ್ವಸ್ ಆಯ್ತಾರ ಇರು ಯಾನ್ ಎನ್ನು ನೀ ಇಜ್ಜೆ ಫಸ್ಟ್ ಗೆ ಮಂಡೆ ಬೋಂಡು ಏರ ನಮ್ಮ ಮಕ್ಳೆ ಆದಿಪ್ಪೋಡು ಯಾನ್ ಬಕ್ಕಲ್ಲ ಬಕ್ಕಲ್ಲ ಎನ್ನು ನಿಂದು ಇಜ್ಜಪ್ಪ ಲೋಡ್ ರಡ್ಡು ಲೋಡ್ ಬಂದಿನ ಜನ ಎಲ್ಲ ಕೈಕುಲಿ ಏರ್ಲ ಇಚ್ಚೇರು ನಮ್ಮ ಲೋಡ್ ಬಂತ ಯಾನ್ ಪಂತನ್ ಕೆಲರು ಸುಮಾರು ಜನ ಬಂತೆ ನಾನು ಗಾಡಿ ಲಾರಿ ಡುಪ್ಪುನಿ ಆರ್ಡರ್ ಬೋಡಿತ್ತನ್ ಪನ್ಲೆ ಯಾನ್ ಮಂತ್ ಬರ್ಪೆ ಪುರ ಬಂತೇನ್ ಅಂಚೆ ಸುಮಾರು ಜನ ಯಾನ್ ಪನ್ಪೆ ಬಂತೆ ಅಂಚೆ ಅದು ಯಾನ್ ಮಂಡ್ಯ ಏನೋಚನೆ ಮನಿ ಏರೆಗೆ ಬಂತಿನ ಅಂದು ಜನ ಏರಿಗೆ ಬಂತಿನ ಯಾನ್ ಬೊಕ್ಕಲ ಮಂಡೆ ಎಂಕ್ ಬೊಕ್ಕಲ ಮಂಡೆ ಫೋನ್ ಎಂಕ್ ಈ ನಂಬರ್ ಉಂಟದು ನತ್ತ ಕಲ್ಪದ ನಂಬರ್ ಅದೇ ಅಂದ ಫಸ್ಟಿಗೆ ಅವರ ಅಂದಾಜು ಆಪುಜಿ ಏರೆಗಿಲ್ಲ ఇది ఫస్ట్ ఫస్ట్ వరకు మాండు అదే రెడ్ లోడ్ ఆడ బుకింగ్ మాండు రెడ్ లోడ్ పనుకున్నాకలి వా కైకులో నమ్మొಟ್ಟಿಗೆ ಇಚ್ಚ ಒಲ್ಲ ಮಲ್ಲ ಕೆಲವರು ಹೆಚ್ಚು ಬಾರಿ ಖುಷಿ ಒಲ್ಲ ಮಲ್ಲ ಪಾರ್ಟಿ ತಿಕ್ಕಿಡು ಬಂದು ಇಜ್ಜಿ ಹೆಂಗ್ ಗ್ಯಾರಂಟಿ ಉಂಟು ದೇವಣ್ಣ ಎನ್ನೊಟ್ಟಿಗೆ ಅಂಚಿನ ಮಲ್ಲ ಕೈಕಲು ಏರ್ಲಿದ್ದೆ ನಮ್ಮ ಊರ ಇಲ್ಲಿ ಲಾಟ್ಬೋರ್ಡ್ ಕೈಕಲು ಅದೇ ಅಂಚ ಆವು ಕಾರ್ತಿಕರ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ದಾರಾ ಓಕೆ ಓಕೆ ಒಂದೇಂದ ಒರ್ಮನೆ ಎಪಿಸೋಡ್ ಗ್ರೂಪ್ ಟೈಮ್ ಇಜ್ಜಿ ಅಂದೆ ಟೈಮ್ ಇನಿ ರಜೆನ್ ಇನ್ನೊಂದು ರಜೆ ಬಾರ್ದು ಕುಲ್ದನ್ ಅಂದೆ ಎನ್ನ ಮಂಡೆ ಒಂದು ಆಂಡ್ ಚೂರು ಅಂಜಿ ತಿರ್ಗ್ಯಾರು ಎನ್ನ ಮಂಡೆ ಎಡ್ಮಿನೆ ಎಪಿಸೋಡ್ ಆಂಡ್ ಒಂದಿತ್ತೆ ಒರ್ಮನೆ ಎಪಿಸೋಡು ಬಾರಿ ಪೂರ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಮಸ್ತ್ ಒಂಜಿ ಖುಷಿತ ವಿಷಯ ಇರ್ಲ ಸಪೋರ್ಟ್ ಮಲ್ಪುಲೆ ಇಂಚಿನಿ ಓಕೆ ಸೋಲ್ಮೇಲೆ ಥ್ಯಾಂಕ್ ಯು ಸೋ ಮಚ್ ಇಂಚಿನಿ ಮೋಕೆ ಪಡು ಸೋಲ್ಮೇಲೆ ಬಾಯ್.